ನಮಸ್ತೆ. ಉಡುಪಿ ಸ್ಪೆಷಲ್ದ ಪರವಾದ ತುಳುನಾಡಿದ ಮಾತಿರೆಗ್ಲ ನಮ್ಮ ಉಡಲು ದಿಂಜಿ ಸೊಲ್ಮೆಲು ಇನಿತಾಟಿಲ್ ಕೋರಿ ಸಾರ್. ತಡ ಮಲ್ಪುನ್ ಬೊರ್ಚಿನ ಮಾಟಿಲ್ ಸುರು ಮಲ್ಪುಗ. ಒಂಜಿ ಟೇಬಲ್ ಸ್ಪೂನ್ ತುಪ್ಪ ಪಾಡ್ಗ, 1 ಟೇಬಲ್ ಸ್ಪೂನ್ ಕೊಕೊನಟ್ ಆಯಿಲ್ ತಾರೆದ ಎಣ್ಣೆ ಪಾಡ್ಗ, ಎಣ್ಣೆ ಕಾಯ್ದಾಯಿನೆ ಒಂಜಿ ಮಲ್ಲ ನೀರುಳ್ಳಿ ಬೊಕ್ಕ ಒಂಜಿ ಚೂರು ಬೇಸೊಪ್ಪು ಪಾಡ್ಗ, ನೀರುಳ್ಳಿ ಚೂರು ಫ್ರೈ ಮಲ್ತದ ನೀರುಳ್ಳಿದ ಕಲರ್ ಚೇಂಜ್ ಆಗಿ ಬೊಕ್ಕ ಅರ್ಧ ಕಿಲೋ ಕೋರಿ ಪಾಡ್ಗ, ಒಂಜಿ ಚೂರು ಉಪ್ಪು, ಒಂಜಿ ಚೂರು ಮಂಜಲ್ದ ಪೊಡಿ ಪಾಡ್ದು ಮಿಕ್ಸ್ ಮಲ್ತದು ಬಾಯಿ ಮುಚ್ಚಿಗ. ಕೋರಿ ಬೇಯೊಂದು ಪಡ್ ನಮ್ಮ ಮಸಾಲೆ ಮಲ್ಪುಗ ಕೋರಿದ ಸಾರ್ಗು. ಇಂಚಿನ ಒಂಜಿ ಬಾಜನಗೆ ತಂದು ಐಕ್ ಒಂಜಿ ಟೇಬಲ್ ಸ್ಪೂನ್ ನೆಯ್ಯಿ ಪಾಡೋಡು. ನೆಯ್ಯಿ ಪಾಂಡ ಚೂರು ರುಚಿ ಜಾಸ್ತಿ ಬರ್ಪುಂಡು, ಅದಕ್ಕೋಸ್ಕರ ನೆಯ್ಯಿಟ್ ಮಸಾಲ ಫ್ರೈ ಮಲ್ಪುಗ ನಮ. ನೆಯ್ಯಿ ಬೆಚ್ಚಾಯಿನೆ ಐಕ್ ಒಂಜಿ 15 ಮುಟ್ಟ ಬ್ಯಾಡಿಗೆ ಮುಂಚಿ ಪಾರ್ದು ಎಡ್ಡೆ ಫ್ರೈ ಮಲ್ಪುಗ. ಮುಂಚಿ ಜಾಸ್ತಿ ಫ್ರೈ ಆವರೆ ಬಲ್ಲಿ ಕಪ್ಪ ಕಲರ್ ಆವರೆ ಬಲ್ಲಿ ಮುಂಚಿ ಗ್ಯಾಸ್ ಸ್ಲೋ ದೀದ್ ಮುಂಚಿ ಫ್ರೈ ಮಲ್ಪುಗ. ಜಾಸ್ತಿ ಮುಂಚಿ ಕಪ್ಪ ಅಂಡ ಕಜ್ಪು ಚೂರು ಕೈಪೆ ಬರ್ಪುಂಡು. ಅವೇ ಭಾಜನಾಗ ರಡ್ಡ್ ಲವಂಗ, ರಡ್ಡ್ ಎಲ್ಲಿ ತುಂಡು ಚೆಕ್ಕೆ, ಒಂಜಿ ಪಲಾವ್ದ ಇದೆ ಪಾರ್ದು ಫ್ರೈ ಮಲ್ಪುಗ. ಒಂಜಿ 2 ಟೇಬಲ್ ಸ್ಪೂನ್ ಕೊತ್ತಂಬರಿ ಬೀಜ, ಒಂಜಿ ಚಮಚ ಜೀರಿಗೆ, 1/4 ಚಮಚ ಮೆತ್ತೆ ಪಾರ್ದು ಫ್ರೈ ಮಲ್ಪುಗ. ಅವು ಫ್ರೈ ಆಯಿನಿ ಒಂಚೂರು ಬೇಸುಪ್ಪು ಐಟೆ ಫ್ರೈ ಮಲ್ಪುಗ. ಅವೇ ಬಾಜನಡ್ ಒಂಜಿ ಮಲ್ಲ ನೀರುಳ್ಳಿ, ಒಂಜಿ 10 ಪದ್ರಾಡು ಬೆಳ್ಳುಳ್ಳಿ ಪಾರ್ದು ಎಡ್ಡೆ ಫ್ರೈ ಮಲ್ಪುಗ. ಅವೇ ಬಾಜನಡ್ ಗ್ಯಾಸ್ ಸ್ಲೋ ದೀದ್ ಒಂಜಿ ಗಡಿ ತಾರಾಯಿ ಒಂಚೂರು ಮಂಜಲ್ ಪಾರ್ದು ಫ್ರೈ ಮಲ್ಪೊಡು. ಗ್ಯಾಸ್ ಸ್ಲೋ ದೀವೋಡು. ಗ್ಯಾಸ್ ಸ್ಲೋ ದೀಜಿಂದ ತಾರಾಯಿ ಕರ್ಚುಂಡು ಅದೋಟೆ ಬೆಚ್ಚ ಮಲ್ಪೊಡು. ನಡು ನಡುಟು ಕೋರಿಲ ಚೂರು ತೂವೊಂದು ಉಪ್ಪೊಡು.
ಕೋರಿ ಅಡಿಪತ್ತಂದಿ ಲೆಕ್ಕ ಒಂಜಿ ವೇಳೆ ನೀರು ಕಮ್ಮಿ ಆದಿತ್ತಂಡ ಒಂಜಿ ಚೂರು ನೀರ್ಲ ಪಾರ್ದು ಬೆಚ್ಚ ನೀರು ಪಾರ್ದು ಬೇಯಾರೆ. ಕಡೆನಾಗ ಮಿಕ್ಸಿದ ಜಾರ್ಗ್ ಒಂಜಿ ಎಲ್ಯ ಚೂರು ಪುಳಿ ಪಾಡ್ಗ, ಎಲ್ಯ ನಿಂಬೆ ಹಣ್ಣದ ಗಾತ್ರದ ಮಲ್ಲ ಪುಳಿ ಪಾಡ್ಗ, ಬೊಕ್ಕ ಕಡೆಯರೆ ತಕ್ಕ ಚೂರು ನೀರು ಪಾರ್ದು ಸಣ್ಣ ಕಡೆಯೋಡು ಇತ್ತ ಬೇಯ್ದಿನ ಕೋರಿಗ್ ಕಡೆದಿತ್ತಿನ ಮಸಾಲ ಪಾಡ್ದು ಮಿಕ್ಸ್ ಮಲ್ಪೊಡು. ರುಚಿಗೆ ತಕ್ಕ ಉಪ್ಪು ಪಾಡ್ಲೆ, ಬೊಕ್ಕ ಚೂರು ನೀರು ಪಾಡ್ದು ಎಡ್ಡೆ ಮಿಕ್ಸ್ ಮಲ್ತದು ಕೋರಿದ ಸಾರು ಎಡ್ಡೆ ಕೊದ್ದಿಯೋಡು. ಕೋರಿದ ಸಾರು ಕೊದ್ದಿ ಬೊಕ್ಕ ಚೂರು ಕೊತ್ತಂಬರಿ ಸೊಪ್ಪು ಅಡಿಗೆ ಬಿರ್ಕಲೆ ಪರಿಮಳಗ್. ಒಂದು ರೆಸಿಪಿ ಇಷ್ಟ. ಥ್ಯಾಂಕ್ ಯು, ಬಾಯ್.